ತೂಯರತ್ತ ಫ್ರೆಂಡ್ಸ್ ಬೆದ್ರ್ ಉಂದು ಬೆದ್ರ್ ತೂಲೆ ಸೋಕು ತೋಜುಂತುಲ್ಲೆ. ಮಂಜಲ್ ಮಂಜಲ್ ತೋಜುಂಡು ಐತ ಬೆದ್ರ್ ಮಂಜಲ್ ಮಂಜಲ್ ತೋಜುಂಡು. ಶೋಕು ದೊಂಪೊಗುಲ ಅಂಚೆನೆ ದೊಂಪ ಪಾಂಡ ಎಂಕುಲು ಅಪ್ಪೆನ ಕೋಲದಪ್ಪ ಪೂರ ದೊಂಪ ಪಾಡುವ. ಶೋಕು ತೋಜುಂಡು ಮಂಜಲ್ ಮಂಜಲ್ ತೂಲೆ ಶೋಕು ತೋಜುಂಡು. ಮಸ್ತ್ ತೋರ ತೋರದ ಉಂದು ಬೆದ್ರ್ ಉಂಡು ಐಟ್. ಅಂಚ ಪೇಪರ್ ಬೆದ್ರ್ ಇಂದ್ ಪನ್ಪೆರ್ ಐನ್ ಪೇಪರ್ ಮಲ್ಪರೆ ಆಪುಂಡು ಐಟ್. ಅಂಚ ಉಪ್ಪುಂಡು ಮಸ್ತ್ ತಿಕ್ಕುಡು ಉಂಡು ಅರ್ನ ಎಂಕ್ ನಮ್ಮನೆಲ್ಲ ಇಲ್ಲಲ್ ಉಂಡು ಯಾನ್ ಪಂಡಿನಿ ಆತೆ. ಉಂದು ಯಾನ್ ಗುಡ್ ನ್ಯೂಸ್ ಉಂಡು ಇಂದ್ ಪಂತೆ ನಿಕಲ್ಡ. ಗುಡ್ ನ್ಯೂಸ್ ಉಂಡು ಮಲ್ಲ ಒಂಜಿ ಗುಡ್ ನ್ಯೂಸ್ ಉಂದು ಪಂತೆ ಪನ್ಪೆ ಇತ್ತೆ ಈ ವಿಡಿಯೋ ಲಾಸ್ಟ್ ಮುಟ್ಟ ತೂಲೆ. ಎಂಕ್ ಎನ್ನೊಂಜಿ ಫ್ರೆಂಡ್ ಒಕ್ಕಾಡಿದಾರ್ ರಪ್ಪ ವೀಡಿಯೋ ತೂಯಿಬೇಟಿಗೆ ಬಾಲ ತೊಟ್ಟಿಲ್ದ ಎನ್ನ ಮರ್ಮಲ್ನ ಬಾಲ ತೊಟ್ಲದ ವೀಡಿಯೋಡು ಪಂತೆ ಉಂದು ಐತ ಯೂಟ್ಯೂಬ್ ಪಾಡ್ನೆಟ್ ವೀಡಿಯೋ ಯೂಟ್ಯೂಬ್ ಮಲ್ತ್ ಪಾಡ್ನ ಪಂತೆ ಮಲ್ಲ ಗುಡ್ ನ್ಯೂಸ್ ಎಂಕ್ಲೆಗ್ ಒಂಜಿ ಎಂಕ್ಲೆಗ್ ಒಂಜಿ ಮಸ್ತ್ ಖುಷಿ. ಮಲ್ಲ ಒಂಜಿ ಗುಡ್ ನ್ಯೂಸ್ ಪಂಡ ಮಲ್ಲ ಗುಡ್ ನ್ಯೂಸ್ ಉಂಡು ಪಂತೆ. ಆರ್ ಅವು ಯೂಟ್ಯೂಬ್ ಪಾಡ್ನೆ ತೂಯಿಬೇಟಿಗೆ ಎಂಕ್ ಫೋನ್ ನಲ್ಯಕ್ಕ ಎಂಕ್ ನನೊಂಜಿ ವೀಡಿಯೋ ಮುಟ್ಟ ಕಾಪಾರ ಪೂಜಿ ಪನೋಡೆ ಎಂಕ್ ಇತ್ತೇನೆ ಗೊತ್ತಾವೊಡು ಎಂಚಿನ ಗುಡ್ ನ್ಯೂಸ್ ಉಂದು voice message phone ಲತ್ತೆ ಎನ್ನ ಫ್ರೆಂಡ್ ಒಂಜಿ ಒರ್ತಿ ಎನ್ನ ಫ್ರೆಂಡ್ ಮಸ್ತ್ close the friend ಎನ್ನ. ಯಾನ್ ಯೂಟ್ಯೂಬ್ ಪಾಡುವೆಟ್ಟಿಗೆ ಆರ್ ಸ್ಟೇಟಸ್ ಪಾಡುವೆರ್ ಅಪಗನೆ. ಒಕ್ಕಾಡಿದಾರ್ ಅರ್ನ ಕಂಡನಿ ನಾಟಕೊಡು ಪೂರ ಉಲ್ಲೆರ್ ಪಿಕ್ಚರ್ ಉಲ್ಲೆರ್. ಅಂಚ ಅವರ ಪೋಪೆ ಯಾನ್ ಅಡೆಗ್ ಪೋದು ಅರ್ನ ಅಕಲ್ನ ಅರ್ನ ಕಂಡನಿ ಅನ್ನ ಪೂರ ವೀಡಿಯೋ ಮಲ್ಪೊಡು ಉಂಡು ಎಂಕ್. ಒಕ್ಕಾಡಿ ಕೋಲಿಡ್ ಅಂಚ ಒರ ವೀಡಿಯೋ ಅಕಲ್ನ ಮಲ್ಪುವೆ ಯಾನ್. ಮಸ್ತ್ ಎಡ್ಡೆ ಅಕಲ್ ಕಂಡನಿ ಬೊಡೆದಿ ಬಾಲೆ ಕಾಡಿ ಬಲ್ಕೆದ ಪೊನ್ನಾತನು. ಅಂಚ ಉಂದು ಅಂಚ ಪಾಡುವೆಟ್ಟಿಗೆ ಎಂಕ್ ಆಪುಜಿ ಎಂಕ್ ಇತ್ತೇನೆ ಈರ್ ಪನೊಡು ಎಂಚಿನ ಪಂದ್ ರಡ್ಡ್ ದಿನ ಕಾಪಾರ ಆಪುಜಿ ಈರ್ನ ಕುಡೊಂಜಿ ವೀಡಿಯೋ ಪನ್ನಗ ರಡ್ಡ್ ದಿನ ಆಪುಂಡು ಅತ್ನೆಟ್ಟ ಕಾಪಾರ ಆಪುಜಿ ಎಂಕ್ ಇತ್ತೇನೆ ಪನೊಡು. ಬೊಕ ಅರೇ ಪಂಡೆ ಎಂಚಿನ ಅಂಚ ಇಂಚ ಅಂದ್. ಅಂಚ ಅಂಚ ನನೊಂಜಿ ಏರ್ನಂಡಲ ಫೋನ್ ಬರ್ಪೆದುಂಡು ಬೊಕ ಹೆಚ್ಚಾದ್ ಕುಕ್ ಮೂಲು ಕುಕ್ಕುದ ಕಟ್ಟೆಡ್ ಪ್ರತಿಮಂದ್ ಒರ್ತಿ ಉಲ್ಲೆರ್. ಅರ್ನಲ ಯಾನ್ ಎಂಚಲ ವೀಡಿಯೋ ಪಾಡುವೆಟ್ಟಿಗೆ ತೂಯಿಸಾತ್ಗ್ ಹೆಚ್ಚಾದ್ ರಪ್ಪ ಕೇಂಡ್ರೆ ಉಂಡು ಇರ್ನ ಎಂಚಿನ ಗುಡ್ ನ್ಯೂಸ್ ಉಂದು ಪಂತಾರಕ್ಕ ಎಂಚಿನ ಅಂದ್ ಕೇಂಡ್ರೆ ಉಂಡು ಅಲೆಗುಲ. ಅಲ್ನಲ ಈ ಸಾರಿ ದಾನ್ನ ಫೋನ್ ಬತ್ತಿತ್ತು ಮುರಾನಿ ದೀಜ್ಜಿ ಒಂಚೂರು ಬ್ಯುಸಿ ಇತ್ತೆ ಅಂಚ. ಅಂಚಾದ್ ಯಾನ್ ಒಂಜಿ ಗುಡ್ ನ್ಯೂಸ್ ಉಂದು ಪಂಡೆ ನಾನೊಂಜಿ ವೀಡಿಯೋ ಪನ್ಪೆ ಪಂಡ ಅಕ್ಲೆಗ್ ಐನ್ ಐನ್ ತೆರಿಯೊಂದು ಆವೊಡು ಎಂಚಿನ ಅಂದ್ ಆವೊಡು ಕಮೆಂಟ್ ಮಲ್ಪುಜೆರ್ ಪಂಡ ಕೆಲದಕ್ಲೆಗ್ ಕಮೆಂಟ್ ಎಂಚಿನ ದಾಯೆಗ್ ಒರ ಮಲ್ಪುಂಡು ದಾಪುಂಡ ದಾನೆ ಫೋನ್ ಮಲ್ತ್ ಕೇನ್ನಿ ಎಂಕ್. ಹೆಚ್ಚಾದ್ ನಿಕುಲು ಎಂಕ್ ಕಮೆಂಟ್ ಮಲ್ಪುಲೆ ಕಮೆಂಟ್ಡ್ ಕೇನ್ಲೆ ವಾಯ್ಸ್ ಮೆಸೇಜ್ ಮಲ್ಪುನು ಫೋನ್ಲ ಅತ್ತೆ ಯಾನ್ ದೆಪ್ಪುವೆನ ಇಜ್ಜ ಪಂಡುದು ವಾಯ್ಸ್ ಮೆಸೇಜ್ ಮಲ್ತ್ ಕೇನ್ಬೆರ್ ಎಂಕ್ ಕಮೆಂಟ್ ಪಾಡ್ಲೆ ನಿಕ್ಲೆಗ್ ಗೊತ್ತಾಪುಂಡು ಅಲ್ಪ ತಿರ್ತ್ ಕಮೆಂಟ್ ಪಾಡ್ರೆ ಆಪುಂಡು ಕಮೆಂಟ್ ಪಾಡ್ಲೆ ಹೆಚ್ಚ ಪಂಡ ಮಾತೆರೆಗ್ಲ ಒಂಜಿ ಗೊತ್ತಾಪುಂಡು ಕಮೆಂಟ್ ಪಾಡ್ಂಡ ಯೂಟ್ಯೂಬ್ ಕಮೆಂಟ್ ಪಾಡ್ಂಡ ಅಂಚ ಪನ್ನಿ. ಇತ್ತೆ ಈ ಬೆದ್ರ್ ದಿವಸ ಅಂಚೆನೆ ನಿಕ್ಲೆಗ್ ನೆತ್ತ ಕನಿಲ ಕಚ್ ಮಲ್ಪರೆ ಆಪುಂಡ ಇಜ್ಜ ಪಂಡುದು ಎಂಕ್ ಏಪೊಡ್ದಿಂಚಿ ಯೂಟ್ಯೂಬ್ಡ್ ಒಂಜಿ ಕೇನೊಡುಂದು ಇತ್ತುಂಡು ಏರಾಂಡಲ ಗೊತ್ತಿತ್ತು ನಕುಲು ಆಪುಂಡಲ ಇಜ್ಜಿಂಡಲ ಆಪುಂಡಲ ಇಜ್ಜಿನ್ ಕಚ್ ಮಲ್ಪರೆ ಆಪುಂಡ ಇಜ್ಜ ಪಂಡುದು ನಿಕುಲು ಕಮೆಂಟ್ ಪಾಡ್ಯಡ್ಡ. ನನೊರ ಕಚ್ ಮಲ್ತ್ ತಿಂತನಕುಲು ಕಮೆಂಟ್ ಪಾಡ್ಲೆ ಒಟ್ಟಾರೆ ಆಪುಂಡುಗೆ ತಿಂಡ್ರೆ ಆಪುಂಡು ಅಂಚ ಇಂಚ ಅಂದ್ ಪಂಡ ಆಪುಜಿ ದಾಯೆ ಪಂಡ ಒಂಜೊರ ನಮ್ಮ ಕಚ್ ಮಲ್ತ್ ತಿಂದು ದಾಲ ಹೆಚ್ಚು ಕಮ್ಮಿ ಆಂಡ ಮಿತ್ತ್ ತೂವೊಡಾವು. ಅಂಚ ಅಂಚ ಪನ್ಯಾನ್ ದಾದಂದ್ ಗೊತ್ತಾವೊಂಜಿ ಇಜ್ಜಿ ಈ ಸಾರಿ ಸೈಪುನೇಕ ಹಾರ್ಟ್ ಅಟ್ಯಾಕ್ ಆದುಲ ಬೊಕ್ಕ ಬೋಡು ಸುಸೈಡ್ ಮಲ್ತೊಂದು ಸೈಪುನು ಮುಲ್ಪನೆ ಒಂಜಿ ಎಂಕಲ್ನ ಒಕ್ಕಾಡಿ ಕೋಲಿದಂಚಿದ ಒಂಜಿ ಪೊಂಜೋವು ಬಾರಿ ಪೊರ್ಲಾರ್ ಮಸ್ತ್ ಸೋಕುದ ಪೊಂಜೋವು ಒಂಜಿ ಪಾಪ ಮುರಾನಿ ರಡ್ಡ್ ಜೋಕ್ಲೆನ್ ತೂನಗ ಎಂಕ್ ಬೇಜಾರಾಪುಂಡು ಬಾರಿ ಪೊರ್ಲುಲ್ಲೆ ರಡ್ಡ್ ಜೋಕ್ಲೆಲ ಕೆಲಸ ಪೂರ ತಿಕ್ಕುದುಂಡು. ಅವು ಅವ್ಲು ಎಂಕುಲು ತೀರ್ದ ನಡೆ ಪೋದಿತ್ತ ಅಪ ಪನ್ಪೇರು ಮಾತೆರ್ಲ ಆಲ್ ಸೈಪುನಂಡ ಏಪನೇ ಸೈದೋಡು ಪಂಡ ಆತ್ ಬಂಗೋಡಿತ್ತೋಲು ಇತ್ತೆ ಎಂಚ ಮಲ್ಪರೆ ಬಲ್ಲಿತ್ತು ಪೂರ ಪನೊಂದುಲ್ಲೆರ್ ಫ್ರೆಂಡ್ಸ್. ಅವೊಂಜಿ ಬಾರಿ ಬೇಜಾರಾಂಡ್ ಎಂಕ್. ಆರ್ ಬೊಲ್ಪುಗು ಬಾಲೆಗ್ ಚಾ ಕೊರ್ದು ಪೋತೇರಿಗೆ. ಬೊಲ್ಪು ಬಾಲೆ ಚಾ ಕೊರ್ದು ಪೋದು ಬಾಲೆ ಆಂಡ ಮಲ್ಲೊಲ್ಲೇರು ನಮ ಬಾಲೆಂದೇ ಪನ್ಪುನಿ ಏತ್ ಮಲ್ಲ ಆಂಜೋಕ್ಲೆನ ದಾಯೆ ಪಂಡ ಎಂಕ್ ಆಂಜೋಕುಲ್ಡ ಮಸ್ತ್ ಪ್ರೀತಿ ಅಂಚ ಪೊಂಜೋಕುಲೆರ್ದ್ ಹೆಚ್ಚ ಆಂಜೋಕುಲ್ಡ ಪ್ರೀತಿ. ಐಕೆ ಯಾನ್ ಗುಡ್ ನ್ಯೂಸ್ ಅಂದ್ ಪನ್ತುನು ಅವು ಗುಡ್ ನ್ಯೂಸ್ ಅಂದ್ ಪನ್ಪೆ. ಎಂಕ್ ಆಂಜೋಕುಲು ಪಂಡ ಬಾರಿ ಮೋಕೆ ಎಂಕ್. ಬೊಕ್ಕ ಪೊಂಜೋಕುಲ್ಲ ಇಷ್ಟನೇ ಇತ್ತೆ ತೂವರೆ ಪೋಂಡ ಪೊಂಜೋಕುಲಲ ಮೋಕೆ ಬೋಡಾಪುಂಡು ದಾಯೆ ಪಂಡ ಆಂಜೋಕುಲು ಸೀದಾ ಮದ್ಮೆ ಆದ್ ಬೊಡೆದಿನ್ ಲೆತ್ತೊಂದು ಬೇತೆ ಕುಲ್ಲುವೆರ್ ಮಾಮಿ ಇತ್ತುಂಡ ಮಾಮಿನೊಟ್ಟಿಗೆ ಆಪುಜಿ. ಜೋಕುಲ್ನ ಆಂಜೋಕುಲ್ನ ತಪ್ಪತ್ತವು ಬತ್ತಿನ ಪೊನ್ನುಲ್ನ ತಪ್ಪು ಮದ್ಮೆ ಆದ್ ಬತ್ತಿನ ಪೊನ್ನುಲು ಒಂಜಿ ಚೂರು ಮಾಮಿ ಚಿರಿ ಚಿರಿ ಪಾತೆರ್ನಾಂಡ್ ಇರ್ನ ಮಾಮಿ ಮೂಲು ಚಿರಿ ಚಿರಿ ಅಮ್ಮ ಪಾತೆರ್ನೆಟ್ ಆಪುಜಿ ಬೇತೆ ಹುಲ್ಲುಂಡ ಮಾತ್ರ ಯಾನ್ ಇರ್ನೊಟ್ಟಿಗೆ ಉಪ್ಪುನು ಇಜ್ಜಿಂದಂಡ ಒಂಜಿ ಡಿವೋರ್ಸ್ ಕೇನ್ನು ಇಜ್ಜಿಂದಂಡ ಅಪ್ಪೆಲ್ಲಡೆ ಪೋಪೆ ಅಂದ್ ಪನ್ಪುನು. ಆತ ಅದು ಅಂಚಾನಗ ಜೋಕ್ಲೆಗ್ ಎಂಜ ಅಲ್ಪಾರ್ಲ ಆಪುಜಿ ಆಂಜೋಕ್ಲೆಗ್ ದುಂಬೆ ಪೊನ್ನುಲ್ಲ ಇತ್ತೆ ತಿಕ್ಕುಜ ಪೊನ್ನುಲು ಬಾರಿ ಕಮ್ಮಿ ಕಮ್ಮಿ ಇಲ್ಲ ಒಂಜಿ ಆನ್ ಪೆದ್ದುದೆ ಮನ್ಪಂದೆ ಕುಲ್ಲುವೆರ್ ಅತ್ತಂಡ ಒಂಜಿ ಪೊನ್ನು ಪೆದ್ದುದೆ ಮನ್ಪಂದೆ ಕುಲ್ಲುನತೆ ಕುಡ ಕುಡ ಪೆದ್ದುಜೆರ್ ರಡೇ ಜೋಕುಲು ಇಜ್ಜಿಂಡ ಒಂಜಿ ಜೋಕುಲು ಅಂಚ. ಆಂಡ ಅವೇ ಮುಸ್ಲಿಮ್ಸ್ನಕುಲು ತೂಲೆ ಏತ್ ಅಕ್ಲು ಒಂಜಿ ರಡ್ಡ್ ಮೂಜಿ ನಾಲ್ ಜೋಕುಲು ಆವಂದೆ ಆಪ್ರೇಷನ್ ಅವು ಪೂರ ಮಲ್ಪುಜೆರ್. ಪಂಡ ಅಂಚೆನೆ ಇಪ್ಪೊಡು ನಮಲ ಹಿಂದುಲೆಡ್ಲ ಅಂಚೆನೆ ಪೆದ್ದೊಡು ಪನ್ಪುನಿ ಯಾನ್ ಒಂಜಿ ರಡ್ಡ್ ಮೂಜಿ ನಾಲ್ ಜೋಕುಲು ಆವೊಡು. ಇತ್ತೆ ಎಲ್ಯಕ್ಕ ಮಲ್ಲಕ್ಕ ಅಂದ್ ಲೆಪ್ಪುನ ಪರಿಸ್ಥಿತಿ ಇಜ್ಜಿ. ಒಂಜಿ ಆನ್ ಒಂಜಿ ಪೊನ್ನು ರಡ್ಡೆ ಒಂಜಿ ಆನ್ ಮಲ್ಲ ಇಜ್ಜಿಂಡ ಪೊನ್ನು ಮಲ್ಲ ಇಜ್ಜಿಂಡ ಆನ್ ಎಲ್ಯ ಆತೆ ಆಯೆ ಒಂಜಿ ಅಕ್ಕ ಉಪ್ಪುಂಡು ಇಜ್ಜಿಂಡ ಮೆಗ್ದಿ ಉಪ್ಪುಂಡು ಆಯಗ್ ಆತೆ. ಬೊಕ್ಕೊಂಜಿ ಏತ್ ಬಂಗ ತೂಲೆ ನಮ ಏರೇರೇನು ಇತ್ತೆ ಒಂಜಿ ಮದ್ಮೆ ಆದ್ ರಡೇ ಜೋಕುಲು ಇಪ್ಪುಂಡು. ಇತ್ತೆ ಪೊನ್ನು ಮಗಲೆ ಮದ್ಮೆ ಆದ್ ಪೆದ್ದಾರೆ ಪೋಪೊಲು ಇಲ್ಲಲ್ಲ ಅಪ್ಪೆಗ್ ಪೂರ ಬುಡ್ದು ವಾರ ಆಪುಜಿ ಅಂಡ ಆಸ್ಪತ್ರೆಡ್ ಪೂರ ಕುಲ್ಲರೆ ಜನ ಉಂಡ ಪುಲೆ ತುಲೆ ಮುಸ್ಲಿಮ್ಸ್ನಕ್ಲೆಡ್ ಅಕ್ಲೆ ಮೆಗ್ದಿ ವಾಲಿ ಪೂರ ಒರಿಯಕ್ಕೊರಿ ತೂವೊನ್ಬೆರ್ ಐಕೆ ಪನ್ಪುನು ನಮಲ ರಡೇ ಜೋಕುಲೆಡ್ ಅತ್ತಂಡ ಒಂಜಿ ಜೋಕುಲೆಡ್ ಕೈದ್ ಮಲ್ಪರೆ ಬಲ್ಲಿಂದ್. ಒಂಜಿ ರಡ್ಡ್ ಆನಂಡ ರಡ್ಡೆ ಆನ್ ಕುಡ ಪೆದ್ದರೆಜ್ಜಿ ರಡ್ಡ್ ಪೊನ್ನಂಡ ರಡ್ಡೆ ಪೊನ್ನು ಕುಡ ಪೆದ್ದುಂಡ ಕುಡ ಒಂಜಿ ರಡ್ಡ್ ಪೆದ್ದಿ ಒಂಜಿ ರಡ್ಡ್ ಪೊನ್ನುಲು ಆವನ ದಾನ್ನ. ನನ ಮಲ್ಲಕ್ಕ ಬೊಕ್ಕ ಈ ಪೊನ್ನು ಜೋಕುಲೆಗ್ ಪೂರ ಜೋಕುಲೆಗ್ ಎಲ್ಯಮ್ಮ ಎಲ್ಯ ದೊಡ್ಡಮ್ಮ ಅಂದ್ ಪಂಡ ಪಂಡುದು ಲೆಪ್ಪರ್ನೆ ಇಜ್ಜಿ ನನ ನನ ತೂಲೆ ಇತ್ತನೆಟ ಆಂಡ್. ನನೊಂಜಿ ಒಂಜಿ ಪತ್ತ್ ವರ್ಸೊರ್ದು ಅವು ಪೂರ ದೊಡ್ಡಮ್ಮ ಮಲ್ಲಮ್ಮ ಎಲ್ಯಮ್ಮ ಪನ್ಪುನ ಪೂರ ಉಂತುದೇ ಪೋಪುಂಡು. ಪಂಡ ಮೈತ್ನಾರ್ಲ ಉಪ್ಪುಜಿ ಇತ್ತೆ ಎಂಕ್ ರಡ್ಡ್ ಮೈತ್ನಾರ್ಲು ಉಲ್ಲೆರ್. ಅಂಚೆನೆ ಕುಡ ಒಂಜಿ ಆನ್ ಪೆದ್ದುಂಡ ಆಲ್ ಮದ್ಮೆ ಆದ್ ಬತ್ತೋಲ್ಡ ಆನಗ ಬೇತೆ ಏರ್ಲ ಉಪ್ಪುಜಿ ಮೆಗ್ಗಿ ಬಾಲೆ ಪೂರ ಏರ್ಲ ಉಪ್ಪುಜೆರ್ ಒಂಜಿ ಅತ್ತಿಗೆ ಅಂದ್ ಲೆಪ್ಪರೆ ಒಂಜಿ ಅವೊಂಜಿ ಏತ್ ಪೊರ್ಲು ತೂಲೆ. ಒಂಜಿ ಅತ್ತಿಗೆ ಒಂಜಿ ಅಣ್ಣೆಂದು ಪೂರ ಲೆಪ್ಪುನ ಒಂಜಿ ಏತ್ ಪೊರ್ಲು ತೂಲೆ ಐಕೊಂಜಿ ಒಂಜಿ ಇಂದುವೆ ಬೇತೆ ಉಂಡು. ಅತ್ತಿಗೆ ಪಂಡ ಒಂಜಿ ಅಮ್ಮ ಲೆಕ್ಕ ಒಂಜಿ ಲೆಪ್ಪುನ ಒಂಜಿ ಅತ್ತಿಗೆನಿಲ್ಲಡೆ ಅಣ್ಣನಿಲ್ಲಡೆ ಪೋಪುನು ಪನ್ಪುನ ಒಂಜಿ ದಾಲ ಉಪ್ಪುಜಿ. ಐಕೆ ಯಾನ್ ಪನ್ಪುನು ಒಂಜಿ ರಡ್ಡ್ ಮೂಜಿ ನಾಲ್ ಪೆದ್ದುಲೆ ನನ್ನಂದ್ ಯಾನ್ ರಡ್ಡೆ ಪೆದ್ದುನು ಪಂಡ ಎಂಕ್ ಪರಿಸ್ಥಿತಿ ಅಂಚ ಇತ್ತುಂಡು. ಅಮ್ಮಗ್ಲ ಹುಷಾರು ಪೂರ ಇಜ್ಜಾಂಡ್ ಪಂಡಪ್ಪ ಎಲ್ಯಕ್ಕಲ ಪೆದ್ದುದಿತ್ತೋಲು ಅವೇ ಕಿರಿಕಿರಿಡ್ ಯಾವುಂದು ಇತ್ತುಂಡು. ಪಂಡ ಈ ಮುಟ್ಟ ಮುಟ್ಟದಕ್ಲು ಪನ್ನುವೆರ್ ಎಂಕ್ಲೆ ನಾಲ್ ಪೆದ್ದಾರೆ ಅನ್ಪೇರು ಮೇರೆ ಏತ್ ಪೆದ್ದುದೇರ್ ಅಂಚ ಪನ್ಯಾನ್. ಒಂಜಿ ರಡ್ಡ್ ಮೂಜಿ ಜೋಕುಲಾಂಡಲ ಆವೊಡು. ಇತ್ತೆ ಇತ್ತೆ ಪೆದ್ದುನನೆ ಬುಡ್ಪೇರು ಕೆಲವುದಕ್ಲು ಪಂಡ ಪೊರ್ಲು ಪೋಪುಂಡುಗೆ ಅಂಚ ಪೆದ್ದುನನೆ ಇಜ್ಜಿ ಪೆದ್ದುನೆ ಬೊಡ್ಚಿ ಜೋಕ್ಲೆನ್ ದೆತ್ತೊನ್ಗನ ಅಂಚ ಪೂರ ಅಂಚ ಪೂರ ಏಪಲ ಮಲ್ಪೊಚ್ಚಿ. ಮುಸ್ಲಿಮ್ಸ್ನಕುಲು ಕ್ರಿಶ್ಚಿಯನ್ದಕುಲು ಪೂರ ಅಕ್ಲೆ ತೂಲೆ ರಡ್ಡ್ ಮೂಜಿ ಜೋಕುಲು ಉಪ್ಪುವೆರ್ ಅಂಚೆ ಅಂಚೆ ನಮ್ಮೆಟ್ಲ ಪೆದ್ದೊಡು ಅಕ್ಲೆ ಏರೆನ್ನ ಉಂದು ಪಂಡ ಎಡ್ಡೆ ಆತೆ ಜೋಕುಲು ಮಸ್ತ್ ಇತ್ತುಂಡ ಅಂಚ. ಈ ಪೊಂಜೋವು ಬೊಲ್ಪುಗು ಚಾ ಕೊರ್ದು ಮಲ್ಲ ಮಗೆ ಕೂಲ್ ದೆಕ್ಕೊಂತೆ ಎಲ್ಯ ಮಗಕ್ ಚಾ ಕೊರ್ದು ಬೆತ್ತಡಿ ಆದ್ ಪೋದು ದೂರೊಡೆ ಬತ್ತುದು ಅಕ್ಲ್ನ ಅಗರ ಅತ್ತಂದೆ ದೂರೊಡೆ ಬತ್ತುದು ಗುವೆಲ್ಗ್ ಬೂರ್ದು ಸೈದುಂಡು. ದಾಲ ಪ್ರಾಬ್ಲಮ್ ದಾಲ ಇಜ್ಜಿ. ಅರೆಗ್ ಒಂಚೂರು ಮಂಡೆದ ಒಂಚೂರು ಮಾತ್ರೆ ಆರ್ ದೆತ್ತೊನೊಂದು ಇಜ್ಜಾಂಡ್ಗೆ ಕಂಡನ್ಯಾಗ್ ಹುಷಾರಿಜ್ಜಂದಿನರ್ದ್ ಒಂಜಿ ಅರೆ ಪಕ್ಷವಾತ ಆದಿತ್ತುಂಡು ಕಂಡನ್ಯಾಗ್. ಅಂಚ ಅವ್ವೆ ಟೆನ್ಷನ್ಡ್ ಅರೆಗ್ ಬಿ ಪಿ ಮಿನಿ ಏರ್ದು ಮಂಡೆದ ಮಾತ್ರೆ ಚಾಲೆ ದೀವೊಡುಂದು ಪಂತೆರ್ಗೆ. ಆಂಡಲ ಆರ್ ಒಂಜಿ ರಡ್ಡ್ ತಿಂಗೊಲು ಬೊಕ್ಕ ಜೋಕುಲ್ಲ ಇಜ್ಜೆರ್ ಅತೆ ಬೇಲೆ ಪೋದಿಪ್ಪುವೆರ್. ಅಂಚ ಮಾತ್ರೆ ದೆತ್ತೊನ್ನು ಪಂಡನೆ ಉದಾಸೀನಾಗೆ. ದಯಮಲ್ತುದು ಪೆಸಾರ್ದ ಮಾತ್ರೆ ಸುಗರ್ದ ಮಾತ್ರೆ ಇತ್ತುಂಡ ಪ್ರತಿ ಒರಿಯಗಲ ಪನೊಂದುಲ್ಲೆ ನಿಕುಲು ಮಾತ್ರೆ ಒಂಜಿ ನಿಂಗಂದೆ ಕುಲ್ಲೊಡ್ಚಿ. ಕೆಲವು ದಾಕಲಿತ್ತೆ ಡಾಕ್ಟ್ರ್ ಪಂತೇರು ಮಾತ್ರೆ ಕಮ್ಮಿ ಉಂಡುಗೆ ಪೆಸಾರ್ ದೆತೊನೊಡು ಇಜ್ಜಿ ಅಂಚ ಪೂರ ಮಲ್ಪೊಡ್ತೆ ಆಂಡ ಪೆಸಾರ್ದ ಮಾತ್ರೆ ನಮ ದೆತೊನೊಡೆ ಕಡ್ಡಾಯದ್. ಬೊಕ್ಕೊಂಜಿ ಪನೊಂದುಲ್ಲೆ ಎಂಚಿನ ಗೊತ್ತುಂಡೆ ಬೊಲ್ಪು ಲಕ್ಕಿ ಬೇಟಿಗೆ ನಮ್ಮ ಮಾತ್ರೆ ದೆತೊಂಡ್ರೆ ಬಲ್ಲಿ ಕಿಡ್ನಿ ಪ್ರಾಬ್ಲಮ್ ಬರ್ಪುಂಡು. ಲಕ್ಕಿ ಬೇಟಿಗೆ ಮಾತ್ರೆ ದೆತೊಂಡ್ರೆನೆ ಬಲ್ಲಿ ಒಂಜ ಚಾ ತಿಂಡಿ ಆದ್ ಡಾಕ್ಟ್ರ್ನಕ್ಲು ಪನ್ಪೆರ್ ಉಂದು ಬಜಿ ಬಂಜಿಗ್ ಬೊಕ್ಕೊಂದು ರಾತ್ರೆ ಜೆಪ್ಪುನಗ ದೆತೊಂಡಾಂಡ್. ಕೆಲವಕ್ಲೆ ಮೂಜಿ ಪೊರ್ತುಲ ಮಾತ್ರೆ ಇಪ್ಪುಂಡು. ಬೊಕ್ಕ ಬೇನೆಗ್ ಪೂರ ಪೊಕ್ಕಾಡೆ ಪೊಕ್ಕಾಡೆ ಮಾತ್ರೆ ದೆತೊನೊಚ್ಚಿ ಡಾಕ್ಟ್ರ್ನ ಟೆಸ್ಟ್ ಮಲ್ತದೆ ಆರ್ ಎಂಜಿನ ಕೊರ್ಪೆರ್ದು ಐಕೇ ಮಾತ್ರೆ ದೆತೊನ್ಲೆ. ಪೊಕ್ಕಡೆ ಒಂಜಿ ಬೇನೆ ಪಾರ್ಬೋದು ಮೆಡಿಕಲ್ರ್ದು ಮಾತ್ರೆ ಪೂರ ಕನತ್ ನಿಂಗೊಡ್ಚಿ ದಾಯೆ ಪಂಡ ಹಾರ್ಟ್ ಪ್ರಾಬ್ಲಮ್ ಬರ್ಪುಂಡು. ಬೊಕ್ಕ ಯಾನ್ಲ ಪೆಸಾರ್ದ ಮಾತ್ರೆ ದೆತೊನೊಂದುಲ್ಲೆ. ಯಾನ್ ವನಸ್ ಮಲ್ತಿ ಬೇಟಿಗೆ ಮಧ್ಯಾಹ್ನ ಒಂಜಿ ಮಾತ್ರೆ ದೆತೊನ್ನು ದಾಯೆ ಪಂಡ ಬಜಿ ಬಂಜಿಗ್ ಡಾಕ್ಟ್ರ್ನಕ್ಲು ಪನ್ಪೆರ್ ನಮ ದೆತೊಂಡ್ರೆ ಬಲ್ಲಿ ನಮಕ್ ಕಿಡ್ನಿ ಪ್ರಾಬ್ಲಮ್ ಬರ್ಪುಂಡು. ಐಕ್ ನಿಕುಲು ಕೆಲವಕ್ಲೆ ರಡ್ಡ್ ಪೊರ್ತು ಇಪ್ಪುಂಡು ರಾತ್ರೆ ಜೆಪ್ಪುನಗ ರಾತ್ರೆ ಜೆಪ್ಪುನಗ ಏಪಲ ಮಾತ್ರೆ ತಿಂದು ಜೆಪ್ಪರೆ ಬಲ್ಲಿ ಬೇಗನೆ ಮಾತ್ರೆ ದೆತೊನೊಡು. ವನಸ್ ಮಲ್ತುದುಲ ಆಪುಂಡು. ವನಸ್ ಮಲ್ತ್ ಮಾತ್ರೆ ದೆತೊಂದು ಒಂಜಿ ಒಂಜಿ ಗಂಟೆ ರಡ್ಡ್ ಒಂಜರೆ ಗಂಟೆ ಬುಡ್ದು ಬೇಗ ವನಸ್ ಮಲ್ಪುಲೆ ಬೊಕ್ಕ ಒಂಜಿ 2 ಗಂಟೆ ಬುಡ್ದು ಜೆಪ್ಪುಲೆ ಅಂಚಿ ಇಂಚಿ ಒಂಚೂರು ಪೋದು ಮಾತ್ರೆ ದೆತೊನ್ನು ಜೆಪ್ಪುನಾತ್. ಬೊಕ್ಕ ಬೊಲ್ಪು ಬಜಿ ಬಂಜಿಗ್ಲ ಮಾತ್ರೆ ದೆತೊನೊಚ್ಚಿ ಬೊಲ್ಪುಗು ವನಸ್ ಮಲ್ಪುನಕ್ಲು ವನಸ್ ಮಲ್ತುದು ಬೊಕ್ಕ ಮಾತ್ರೆ ದೆತೊನ್ನೆ ಅಕ್ಲು ಪನ್ಪೆರ್ ನಮ ದೆತೊನ್ನು ಬೊರ್ಚಿ ಅಂಚ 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 ಪುನಗ ಆ ಪೊಂಜೋವುದುಲ್ಲೆ ಬೋಡು ಬೋಡುಂದೆ ಒಂಜಿ ಸೈತೇರು ಪೊರ್ಲುದ ಪೊಂಜೋವು ಮಸ್ತ್ ಒಂದು 45 ಐಟ್ ಕೊರ್ತೇರು 45 ವರ್ಷಂದ್ ಎಂಕಲ್ನ ನಮನ ಗುರು ಮಂದಿರದ ನೆಟ್ ಪಾಡ್ದಿತ್ತೇರು ಅಂಚ. ಆಂಡ ಎಂಕುಲು ಪೋತ ಮರಣ ತೂವರೆ ಪೋದಿತ್ತ ಮುಲ್ಪ ಅಕ್ಕ ಎನ್ನ ಮೆಗ್ದಿ ರಡ್ಡ್ ಜನ ಅಕ್ಕನಕ್ಲು ಪೂರ ಒಟ್ಟುಗಾದ್ ಮರಣ ತೂವರೆ ಪೋದಿತ್ತ. ಮರಣ ತೂದು ಬತ್ತ ಅಕ್ಲು ಏರಗ ಪಿದಯೂರುಡ್ದ ಬೊಂಬಾಯಿಡ್ದ್ ಒಲ್ತ ಬರ್ರೆ ಉಲ್ಲೆರ್ಗೆ ಅಂಚ ರಾತ್ರೆ 11 ಗಂಟೆ ಆತನಿಗೆ ದೆಪ್ಪುನಗ ಮುಲ್ಪನೆ ನೆಟದಕ್ಲೆಗೆ ಸಂಬಂಧ ಅಕುಲು ಪೊಂಜೋವು ಸಂಬಂಧ ಬೊಕ್ಕ ಎನ್ನ ಬಾಡೂರ್ದ ಮಾಮನಕಲ್ನ ಕುಟುಂಬದಿಲ್ಲಲ್ದ ಪೊಂಜೋವುಗೆ ಅಡೆ ಕುಟುಂಬದಿಲ್ಲಡ್ ಭೂತೋ ಪೂರ ಪೋಪೆರ್ಗೆ ಬಾರಿ ಬೇಜಾರಾಂಡ್ ಎಂಕ್ ಬಾರಿ ಪೊರ್ಲುದ ಪೊಂಜೋವು ದಾದ ಮಲ್ಪುನು ದೇವೆರ್ ಲೆಪ್ಪುನಗ ಪೋಡೆ ನೆಟ್ ಬರೆತ್ತನ ಎಂಚಿನ ಮಲ್ಪರ್ಲ ಆಪುಜಿ. ಪನ್ಪೆರ್ ಉಂದು ಎಣ್ಣೆ ಈ ಉಂದು ನಮಕ್ ಎಂಚಿನ ನೀರು ದರುನ ನೀರು ದರುನ ಮುಗ್ಗಿನಾಗ ಪೋಡೆ ಆಪುಂಡು ಪನ್ಪೆರ್ ಅಂಚ ಆದಿಪ್ಪಾರ್ಲೆ ಅವ ಅಡೆ ಮುಟ್ಟನೆ ದೇವೆರ್ ಔಸ ಕೊರ್ತುನ ದಾನ್ನ ದಾದ ಮಲ್ಪರ್ಲ ಆಪುಜಿ. ಆಂಡ ಇತ್ತೆ ಕಿಡ್ನಿ ಹಾರ್ಟ್ ಅಟ್ಯಾಕ್ ಸೈಪುನಕ್ಲು ಮಸ್ತ್ ಜನ ಐಕ್ ನಿಕುಲು ಬಾರಿ ಜಾಗ್ರತೆ ಮಲ್ಪುಲೆ. ಆಯ್ನಾತ್ ಕೊಜಪು ತಿನ್ಲೆ ಕೊಜಪು ತಿಂದುಂಡ ನಮಕ್ ಪಂಡ ಕಬಾಬು ಪೂರ ಮಲ್ತ್ ತಿನ್ಪಾತೆ ನಮ ಕೋರಿ ಪೂರ ಹೆಚ್ಚಾದ್ ತಿನ್ಪ ಐಕ್ ಸಲಾದ ಹಾರ್ಟ್ಗ್ ಐಕ್ ಮಸ್ತ್ ಎಂಚಿನ ಉಷ್ಣಾಂಶದ ಲೆಕ್ಕ ಆಪುಂಡುಗೆ ಐಕ್ ಸಲಾದ ಬೊಕ್ಕ ಕೊರೋನಾದ ಇಂಡೆಸನ್ಲ ದೆತೊಂದ ನಮ ಐತಲ ಪ್ರಾಬ್ಲಮ್ ಮಸ್ತ್ ಉಂಡುಗೆ ಹಾರ್ಟ್ಗ್ ಅಂಚ ಐರ್ದ್ ಬೊಕ್ಕನೆ ಹಾರ್ಟ್ ಅಟ್ಯಾಕ್ ಆಪುಂಡು ಜಾಸ್ತಿ ಜನ. ಅಂಚಾದ್ ಎಂಚಿನ ಮನ್ಪುನಂಡ ಎಂಕುಲ್ಲ ಕೊರೋನಾದ ಇಂಡೆಸನ್ ದೆತೊಂಡ್ರೆ ಪೋದಿಜ್ಜಾಂಡ್ ಜೋಕ್ಲೆ ಕೊರ್ನೆ ತೂದು ಜೋಕ್ಲೆ ಕೊರಿಯೆರ್ಗೆ ಬೊಕ್ಕ ಎಂಕ್ಲೆಗ್ ಎಂಚಿನ ದಾದ ಆವರೆ ಉಂಡು ಎಂಕುಲ್ಲ ದೆತೊಂದುನು ಅಂಚ. ಜೋಕ್ಲೆ ಎಲ್ಲೆಲ್ಲಿ ಜೋಕ್ಲೆಗ್ ದಾಲ ಆಪುಜ ನೆತ್ತೆರ್ ಜಾಸ್ತಿ ಜಾಸ್ತಿ ಆವೊಂದು ಪೋನಗ ದಾಲ ಆಪುಜ ನಡು ಪ್ರಾಯದಕ್ಲೆ ಕೊರ್ದೇ ಇತ್ತೆ ಇಂಚ ಪ್ರಾಬ್ಲಮ್ ಬರ್ಪುಂಡು ಮಸ್ತ್ ಮಾತೆರೆಗ್ಲ ಅವ್ವೇ ಬೇಜಾರಾಪುಂಡು ಅಂಚಾದ್. ಬೊಕ್ಕ ಎಂಚಿನ ಪಂಡ ನಿಕ್ಕು ಹೆಚ್ಚಾದ್ ನಮ್ಮ ನಿಕುಲು ಕೊಜಪು ಒಂಜಿ ಪೊರ್ತಾಂಡಲ ಕೊಜಪುಡು ಉನ್ಲೆ ಹೆಚ್ಚಾದ್ ದಾಯೆ ಪಂಡ ಅವು ಈ ಆನಿದ ಕೊರೋನಾದಪಗ ಮಾತ್ರೆ ಇಂಡೆಸನ್ ದೆತೊಂದುನ ಬೊಕ್ಕ ಇತ್ತೆ ನಮ ಕೋರಿ ತಿನ್ಪಾತೆ ಐಕ್ ಹೆಚ್ಚ ಕೊಜಪು ಇಷ್ಟ ಎಡ್ಡೆಗೆ ಕೊಜಪುಡು ಒಂಜಿ ಪೊರ್ತು ಉನ್ಲೆ ಇಜ್ಜಿಂದಂಡ ಸಕ್ಕರೆ ಪಾಡ್ದು ಕೆಲವುದಕ್ಲು ಕೊಜಪು ತಿನ್ಪೆರ್ ಅವ್ಲ ಪೂರ ಬಾರಿ ಎಡ್ಡೆಗೆ ಹಾರ್ಟ್ಗ್ ನಮನ ಅಂಚ ಮಸ್ತ್ ಸಂಪು ಕೊರ್ಪುಂಡುಗೆ ಅವು. ಅಂಚಾದ್ ಅಂಚ ಪೂರ ನಮ ಮಲ್ಪೊಡು ನಮ್ಮ ಈ ದುಂಬುಡು ಹೆಚ್ಚೊಪ್ಪರೆ ಬಲ್ಲಿ ಹೆಚ್ಚ ದುಂಬುಡು ಪೋನ ಕೊಡೆ ಮೀನು ಪತ್ತೊಂದೆ ಪೋಡು ದಾಲ ನಾಚಿಗೆ ಇಜ್ಜಿ ಕೆಲವಕ್ಲೆಗ್ ದುಂಬುಗುಲ ಕೊಡೆ ಪತ್ತೊಂದು ಪೋಪೆರ್ ಮನ್ಪೆರ್ ಪೋಂಡ ಎಡ್ಡೆ ದುಂಬು ಹೆಚ್ಚ ಆಕರೆ ಬಲ್ಲಿಗೆ. ಅಂಚ ಯಾನ್ ಗುಡ್ ನ್ಯೂಸ್ ಉಂದು ಎಂಚಿನ ಪಂತುಂದು ಪಂಡ ಮಲ್ಲ ಗುಡ್ ನ್ಯೂಸ್ ಉಂದು ಪಂತೆ ಗುಡ್ ನ್ಯೂಸ್ ಎಂಚಿನ ಪಂಡ ಎನ್ನ ಅಕ್ಕನ ಮಗಲ್ ಪೆದ್ದುದೋಲು ಮುರಾನಿ ಕೋಡೆಗ್ ಅವೇ ಮುರಾನಿ ಬುಧಾರ ಪೋಯಿನ ಬುಧಾರ ಪೆದ್ದುದೋಲು. ಯಾನ್ ಈ ವಿಡಿಯೋ ಇನಿ ಬುಧಾರ ಮಲ್ತೊಂದುಲ್ಲೆ ಇನಿಕ್ ಎನ್ಮ ದಿನ ಎಲ್ಲೆ ಪಾಡುನು ಎಲ್ಲೆ ಎಲ್ಲೆ ಈ ವಿಡಿಯೋ ಪಾಡೊಂದುಲ್ಲೆ ಯಾನ್. ಅಂದ್ ಎನ್ಮ ಒರ್ಂಬ ದಿನ ಮುಟ್ಟ ಆಂಡ್ ಪೆದ್ದುದು ಅಯಿನ್ ಗುಡ್ ನ್ಯೂಸ್ ಪಂತುನ ಆನ್ ಬಾಲೆ ಫಸ್ಟ್ದ ಪೊನ್ನು ಬಾಲೆ ಬ್ರಾಹ್ಮರಿ ಬೊಕ್ಕದ ಆನ್ ಬಾಲೆ ದಾಯೆ ಪಂಡ ಆನ್ ಜೋಕುಲು ಪಂಡ ಮಸ್ತ್ ಪ್ರೀತಿ ಪೊಂಜೋಕುಲ್ಡಲ ಉಂಡು ಯಾನ್ ಪಂತೆ ಕಡೆ ಪೊಂಜೋಕುಲ್ಲ ಪಂಡ ಬೋಡಪ್ಪ ಅಂದ್ ನಮಕ್ ಕೋಡ್ ಬೂರ್ಂಡ ಆನ್ ಜೋಕುಲು ಚಾಕಿರಿ ಮಲ್ಪುಜೆರ್ ಪೊಂಜೋಕುಲೆ ಮಲ್ಪುನು ಮಲ್ಪುನಕುಲು ಮಲ್ಪುವೆರ್ ಆನ್ ಜೋಕುಲ್ಲ ಪಾಪ ಮಲ್ಪುಜೆರ್ ಇಂದಿಜ್ಜಿ ಎನ್ನ ಮಲ್ಲ ಮೈತ್ನೆ ನಡುವನೆ ಮೈತ್ನೆ ಅಂದ್ ಮಲ್ಲಾಯೆ ಆಯೆ ಅಮ್ಮನ ಚಾಕಿರಿ ಮಲ್ತೊಂದಿತ್ತೆ ಹುಷಾರಿಜ್ಜಂದಿಪ್ಪುನಗ ಯಾನ್ ಓಲ ಅಂಚಿಂಚಿ ಪೋದಿತ್ತೆ ಅಂಡ ಅಮ್ಮನ ತಂಡಸ್ ಲೆತ್ತೊಂದು ಪೋಪುನ ಪೂರ ಮಲ್ತೊಂದಿತ್ತೆ ಆಯೆ ಕೆಲವು ಮಲ್ಪುವೆರ್ ಅಪ್ಪೆ ಪಂಡ ಅಪ್ಪೆರ್ದ್ ಮಿತ್ತ್ ದಾಲ ಇಜ್ಜಿಗೆ ನಮಕ್ ನಮಕ್ ದೇವೆರೆರ್ದಲ ಮಿತ್ತುಗೆ ಒರ್ಂಬ ತಿಂಗೊಲು ಬಂಜಿರ್ದಿದ್ದು ಒಂಜಿ ಬಾಲೆನ್ ಪೆದ್ದೊಡುಂದಂಡ ಅಪ್ಪೆನ್ ಪಂಡ ಐರ್ದ್ ಅಮ್ಮನ್ ಪಂಡ ಐರ್ದ್ ಮಿತ್ತ್ ದಾಲ ಇಜ್ಜಿ ನಮಕ್ ಅವು ಎಂಕಲ ಅಮ್ಮ ಪಂಡ ನಮಕ್ ಅಮ್ಮನ ಕಲೆಯೊಂಡ್ಯಕ ಗೊತ್ತಾಪುಂಡು ಐಕ್ ದುಂಬು ಅಮ್ಮ ಪಾತೆರ್ನ ಚಿರಿ ಚಿರಿ ಆಪುಂಡು ಬೊಡೆದಿನ್ ಲೆತ್ತೊಂದು ಪೋದು ಏತ್ ಇಲ್ಲ್ ಜಾಗ್ ಜಾಗ್ ಮಸ್ತ್ ಇತ್ತ್ಂಡಲ ರೂಮ್ ಮಲ್ತ್ ಕುಲ್ಲುನಕ್ಲ್ ಏತೋ ಜನ ಉಲ್ಲೆರ್ ಅಕ್ಲೆಗ್ ಆಪುಜಿ ಅಪ್ಪೆ ಒಂಚೂರು ಚಿರಿ ಚಿರಿ ಮಲ್ತಂಡ ಆಪುಜಿ ಅವು ಎಂಕುಲಾತೆ ಅಪ್ಪ ಮಾಮಿ ಪಾತೆರೆದೇರಿಂದ್ ಯಾನ್ಲ ಪಂದಿಪ್ಪು ಪನಯ ಅಂದ್ ಪಂಡ್ರೆ ಅಲ್ಲಿ ಎಂಕುಲು ಬೇತೆನೆ ಕುಲ್ಲುಗ ಪಂದ್ ಆಂಡಲ ಕುಲ್ಲುದುಂಡ ಇತ್ತೆ ಮಾಮಿನ ಕಲೆಯೊಂಡ್ಯಕ್ಕನೆ ಗೊತ್ತಾಪುಂಡು ಮಾಮಿನ ಅವು ಏತ್ ಬೆಲೆ ಇಂಚಿನ ಪಂಡದು ಒಂಜಿ ವಸ್ತುನ್ ಕಲೆಯೊಂಡ್ಯಕ್ಕ ನಮಕ್ ಗೊತ್ತಾಪುಂಡುಗೆ ಅತೆ ಅಂಚ ಮಾಮಿನ ಕಲೆಯೊಂಡ್ಯಕ್ಕನೆ ಗೊತ್ತಾಪುಂಡು ಮಾಮಿನ ಬೆಲೆ ದಾದ ಮಾಮಿ ಇಪ್ಪುನಗ ಒಂಚೂರು ಜೋಕುಲು ಒಂಚೂರು ಮಾಮಿ ನೆರ್ಪೆರ್ ಅತ ನೆರ್ನಾಗ ಒಂಚೂರು ಪನ್ನೆ ಕೇನ್ಬೆರ್ ಮಾಮಿ ನೆರ್ನಾಗ ಅಪಗ ನಮಕ್ ಕೋಪ ಬರೊಂದು ನೆನ್ನ ಜೋಕುಲೆಗ್ ಜೋಕುಲೆಗ್ ಎನ್ನ ಮಾಮಿ ನೆರೊಂದೆ ಇಪ್ಪುನು ಅವು ದಾಯೆ ನೆರ್ಪೆರುಂದು ಮಾಮಿನ ಕಲೆಯೊಂಡ್ಯಕ್ಕ ಗೊತ್ತಾಪುಂಡು ದಾಯೆ ಪಂಡ ಮಾಮಿ ಇಪ್ಪುನ ಒಂಚೂರು ಪನ್ನೆ ಆಂಡಲ ಕೇನೆದೆರ್ ಮಾಮಿ ತೀರಿ ಬೊಕ್ಕ ಪನ್ನೆ ಕೇನ್ಬೆರ್ ಎನ್ನ ಜೋಕುಲು ಅಂಚ ಏರೆಗ್ಲ ಪನ್ಪುನಿ ಯಾನ್ ಪರಬೆರ್ ಇತ್ತುಂಡ ಪ್ರಾಯದಕುಲು ಇತ್ತುಂದಾಂಡ ಒಂತೆ ಪುಲ್ಯಾರ್ಲ ಒಂಚೂರು ಪನ್ನೆ ಕೇನ್ಬ ಇಜ್ಜಂಡ ಕೇನುಜೆರ್ ಅಂಚ ಅಂಚ ಏರ್ಲ ನಿಕುಲು ಮಾಮಿ ಚಿರಿ ಚಿರಿ ಮಲ್ಪುವೆರ್ ಪಂದ್ ಪೊನ್ನು ಜೋಕುಲು ಏಪಲ ಮದ್ಮೆ ಆದ್ ಪೋಯಿನ ಪೊಂಜೋಕುಲು ಬೇತೆ ಕುಲ್ಲಾರೆ ಪೂರ ತೂವೊಡ್ಚಿ ಅಕುಲು ಏತ್ ಸಮಯ ಚಿರಿ ಚಿರಿ ಮಲ್ಪುವೆರ್ ಅಕುಲು ಇಪ್ಪುನೆಟ್ ಅಕ್ಲೆನ್ ಪೊರ್ಲುಡೆ ತೂಂಡ ಯಾವುಂದು ಯಾನ್ ಕಾಪುನು ಅಂಚ ಎನ್ನ ಅಕ್ಕನ ಮಗಲ್ ಪೆದ್ದಿಯೋಲು ಅವ್ವೇ ಒಂಜಿ ಗುಡ್ ನ್ಯೂಸ್ ಮಾತ ಆಲ್ಲ ಪನೊಂತೊಲಿ ಆನ್ ಪೊನ್ನೆನ ದಾನ್ನ ಪೆದ್ದುನು ಇಜ್ಜಿ ಈ ಸರಿ ಆನ್ ಪೆದ್ದು ಅಂದ್ ಪಂತೆ ಅಂದ್ ದುಂಬುನಾನಿ ರಡ್ಡ್ ದಿನಕ್ ದುಂಬು ಪೋದು ಪಾತೆರ್ದ್ ಅಲ್ಡ ಬಾಲೆಡ ಪೂರ ಪಾತೆರ್ದ್ ಬೈದುನು ಅಕ್ಕನಡೆ ಕೊಯ್ಲಾಗ್ ಮೊನದಾನಿ ಪೆದ್ದಿಯೋಲು ಒಂದ್ ಸುದ್ದಿ ಎಂಕ್ಲೆ ಬಾರಿ ಖುಷಿ ಆಂಡ್ ಶಾರದೋತ್ಸವಗ್ ಪಾರೆ ಪೂರ ಸರಿಗಟ್ಟ ಆತುಜಿ ಕೊಯ್ಲಾಗ್ ಪೂರ ಪಾರೆ ಆತುಜಿ ಕೊಯ್ಲಾಗ್ ಪೂರ ಪೋಡುಂದಿತ್ತೆ ಪೋಯಿಜಿಂಡ ಮಲ್ಲೆಜಿ ಪೊರ್ಲುಡು ಪೆದ್ದಿಯೆರ್ ತೂಲೆ ಅವು ಖುಷಿ ಆಂಡ್ ಎಂಕ್ ಅಂಚ ಯಾನ್ ಅವು ಬಾಲೆ ತೊಟ್ಲುದ ಪೂರ ವೀಡಿಯೋ ಮಲ್ತಿನಾಲ್ ಪಾಡುವೆ ನಿಕ್ಲೆಗ್ ಬಾಯ್ ಫ್ರೆಂಡ್ಸ್ ಎಂಕ್ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ಯಾನ್ ವೀಡಿಯೋ ಪಾಡ್ನೇನ್ ತೂಲೆ ಯಾನ್ ಎಂಚಿನಾಂಡಲ ವೀಡಿಯೋ ಪಾಡ್ನೇನ್ ನಿಕುಲು ಪೂರ ಮುಟ್ ಲಾಸ್ಟ್ ಮುಟ್ಟ ತೂಲೆ ಎಂಚಿನಾಂಡಲ ಒಂಜಿ ನಮಕ್ ಬೋಡ್ತನನೆ ಪಾತೆರ್ದ್ ಪಾಡುವೆ ನಿಕುಲು ಎನ್ನಿಯರ್ ಇಡೀ ದಿನ ಪಾತೆರ್ನುಂದು ಅವು ದಾಲ ಇಜ್ಜಿ ಲಾಸ್ಟ್ ಮುಟ್ಟ ಎಂಕ್ ಸಪೋರ್ಟ್ ಮಲ್ಪುಲೆ ಮಸ್ತ್ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಬೊಕ್ಕ ಕಮೆಂಟ್ ಕೂಡ ಮಲ್ಪುಲೆ ಅವು ಈ ಬೆದರ್ ದಿವಸ ಎಲ್ಲ ಪಾಡ್ದೆ ಕಮೆಂಟ್ ಮಲ್ಪುಲೆ ಬಾಯ್.